Audio Jungle. Audio Jungle. Hello guys, welcome back to my YouTube channel. ಎಂಚುಲ್ಲರ್ ಮಾತೇರ್ಲ ಮಾತೇರಿಕ್ಲ ಗಣೇಶ ಚತುರ್ಥಿದ ಹಾರ್ದಿಕ ಶುಭಾಶಯ. ಬೆದ್ರಡ್ಲಿತ್ತೆ ಗಣಪತಿನ ಕುಲ್ಲ ಒಂದಿತ್ತೇರು ಕಾಂಡೆ ಬಸ್ಸಿಡು ಬನ್ನಗು ಸುಮಾರು ಗಣಪತಿ ಕುನ ಒಂದಿತ್ತೇರು. ಅಲ್ಪ ಅಲ್ಪ ಗಣೇಶ ನಿನಿ ಕುಲ್ಲಾವೇರತ್ತೆ. ಅಂಚ ಸುಮಾರು ಗಣಪತಿನ ತೂಯಾನು ಬಸ್ಸಿಡು ಬನ್ನಗನೆ. ಅಂಚಿನ ಬೆದ್ರಡ್ಲ ಕುಲ್ಲಾದಿರಿತ್ತೆ. ಮಧ್ಯಾಹ್ನ ಪೋಡು ಸಮಾಜ ಮಂದಿರಡು ಕುಲ್ಲಾದಿರು. ಮಧ್ಯಾಹ್ನ ಪೋದು ಬೊಕ್ಕ ಗಣಪತಿ ಕೈ ಮುಗಿದು ವನಸ್ ಮಾಡ್ತದೆ. ಬೊಕ್ಕ ಸೀದಾ ಇಲ್ಲಾಗ ಪೋಡು. ಬೊಕ್ಕೊಂಜಿ ದಾದ ಪಂಡ, ಎಂಕ್ಲೆಗ್ ಎಲ್ಲೆಲ್ಲ ಸಂಡೆಲ ಬೇಲೆ ಪಾಡ್ದಿರು. 30 ದಿನಲ ಈ ಮಂತ್ ಫುಲ್ ಡ್ಯೂಟಿ ಎಂಕ್ಲೆಗ್. ಬೊಕ್ಕೊಂಜಿ ವಿಷಯ ದಾದಪ್ಪ ಪಂಡ, ಏರ್ ಏರ್ ಪೂರ ಕರೆಂಟ್ ಬಿಲ್ ಕಟ್ಟುದಿಜಾರ್, ಐನಾತ್ ಬೇಗ ಪೋದು ಕರೆಂಟ್ ಬಿಲ್ ಕಟ್ಟಲೆ. ಏರಿಯರ್ಸ್ ಪೆಂಡಿಂಗ್ ದಿಯೋಚಿ. 100 ಪಂಡ ನೂದೆರ್ದು ಜಾಸ್ತಿ ನಿಕಲ್ ಪೆಂಡಿಂಗ್ ದಿಯಂಡ ದಿಯರ್ಂಡ, ಪಂಡ 100 ರೂಪಾಯಿರ್ದು ಜಾಸ್ತಿ ನಿಕಲ್ ಪೆಂಡಿಂಗ್ ದಿಯರ್ಂಡ ಡಿಸ್ಕನೆಕ್ಷನ್ಗೆ ಬರ್ಪುಂಡು. ಅಂಚಾದ್ ಐನಾತ್ ಬೇಗ ಪೋದು ನಿಕಲ್ ಕರೆಂಟ್ ಬಿಲ್ ಪೇ ಮಲ್ಪಲೆ. ಐತಾರಲ ಇತ್ತೆ ಓಪನ್ ದೀತೆರ್. ನಿಕ್ಲೆಗ್ ಹೆಲ್ಪ್ ಆವಡ್, ಟೈಮ್ ಇಜ್ಜ ಇಜ್ಜಿಂಡ ಐಕ್ ಐತಾರಲ ಓಪನ್ ದೀತೆರ್ ಇತ್ತೆ. ಅಂಚ ಪೋದು ಬೇಗ ಕರೆಂಟ್ ಬಿಲ್ ಕಟ್ಟಲೆ. ಗಣೇಶೋತ್ಸವದ ಪಗದ ಒಂಜಿ ಇನ್ಸಿಡೆಂಟ್ ಯಾನ್ ಪನೊಡುಂದುಲ್ಲೆ. ಗಣೇಶ ಯಾನಪಗ ಆಳ್ವಾಸ್ ಕಾಲೇಜಿಗೆ ಪೋಂದಿತ್ತೆ ಡಿಗ್ರಿಗ್. ಎನ್ನ ಕಂಪ್ಲೀಟ್ ಆತುಜಿ, ಒನ್ ಇಯರ್ ಡ್ರಾಪ್ ಔಟ್ ಮಲ್ತೀನಿ. ಪಂಡ ಎಂಕ್ ಒಂದು ಎಕ್ಸಾಮ್ ಫೀಸ್ ಕಟ್ಟರೆ ಆಯ್ಜಿ. ಎಂಕ್ ಬ್ಯಾಂಕ್ ಲೋನ್ ಚೂರು ದುಂಬು ಪೋಂಡು ಎಂಕ್. ಅಂಚ ಬ್ಯಾಂಕ್ ಲೋನ್ ತಿಕ್ಕಿಜಿ. ಅಂಚ ಎಂಕ್ ಸೆಮಿಸ್ಟರ್ ಎಕ್ಸಾಮ್ ಬರೆವರೆಲ್ಲ ಆಯ್ಜಿ. ಅಂಚ ಯಾನ್ ಡ್ರಾಪ್ ಔಟ್ ಮಲ್ಪೊಡಾಂಡ್. ಉಂದುವೇ ಟೈಮ್ ಪಂಡ ಗಣೇಶೋತ್ಸವದ ಪಗನೆ ಯಾನ್ ಯಾನ್ ಎನ್ನ ಕೆಲ ಫ್ರೆಂಡ್ನಕ್ಲು ಪೂರ ಕ್ಲಾಸ್ ಬಂಕ್ ಮಲ್ತುದು, ಮಧ್ಯಾಹ್ನದ ಬೊಕ್ಕ ಕ್ಲಾಸ್ ಬಂಕ್ ಮಲ್ತುದು ಗಣೇಶನ್ ತೂವರೆ ಪೋತೀನಿ. ತೂದು ವನಸ್ ಮಲ್ತುದು ಬೊಕ್ಕ ಸೀದಾ ಇಲ್ಲ ಬೈತೀನಿ. ನೆಕ್ಸ್ಟ್ ಡೇ ಎಂಕ್ಲೆಗ್ ಮೇಡಮ್ನ ಸಿಗ್ನೇಚರ್ ಪಾಡ್ರೆ ಪುನತೆ ಲೀವ್ ಬುಕ್ಕುಗು. ಅಂಚ ಸಿಗ್ನೇಚರ್ ಪಾಡ್ನಾಗ, ಸಿಗ್ನೇಚರ್ ಪಾಡ್ತೇರೆ ಎನ್ನ ಬುಕ್ಕುಗು. ಮೇಡಮ್ ಕೂಡ ಕೇಂಡೇರು, ಈ ಏನಾರು ಪಂದು ಪೋತೆ ನಾನು. ಇಜ್ಜಿ ಪಂಡೆ. ಅಡೇಗ್ ಪಾಡ್ದಿನ ಸಿಗ್ನೇಚರ್ ಒಂಜಿ ಲೈನ್ ಇಂಚ ಕಾಟ್ ಹಾಕ್ಯೆರ್, ಗೀಚ್ ಪಾಡ್ಯೆರ್. ಫುಲ್ ಪಾಡ್ದಿಜೆರ್, ಒಂಜಿ ಲೈನ್ ಇಂಚ ಪಾಡ್ಯೆರ್. ನೆಕ್ಸ್ಟ್ ಎಂಕ್ಲೆ ಎ ಓ ಮೇಡಮ್ ಪೋರೆ. ಎ ಓ ಮೇಡಮ್ ಆರ್ ಎಂಕ್ಲೆ ಎಚ್ ಓ ಡಿ ಆದಿತ್ತೀರು. ಅರ್ನೋಡೆ ಪೋರಡು ಬಾರಿ ಪೋಡಿಗೆ ಪೋಡಿಗೆ ಹೊಂದಿತ್ತುಂಡು. ನಾನು ದಾದನ ಇತ್ತೆ ಏನಾನ ಕ್ಲಾಸ್ ಪಿದೆ ಆಡುವೆರ ದಾನ ಅಂದು. ಅಪ್ಪಗೆ ಯಾನ್ ಗಣಪತಿಡ ಪಂಡೆ, ಯಾನ್ ಗಣಪತಿ ಹೆಂಗ್ ಗೊತ್ತುಚ್ಚಿ, ಯಾನ್ ನಿನ್ನಡೆ ಬೈದಿನತ್ತ, ಪ್ಲೀಸ್ ಏನ ಇತ್ತೀಯೇ ನಾನು ಬಚಾವ್ ಮಲ್ಪಡೆ, ಹೆಂಗ್ ಗೊತ್ತುಚ್ಚಿ ಇಂದು. ಬೊಕ್ಕ ಎಂಚನ ಪೋಯೆ, ಮೆಲ್ಲ ತಿರ್ಗಾದು ಬುಕ್ಕುನು ಚೊಜಪಾಯ ಲೀವ್ ಬುಕ್ಕುನು. ಹಾಂ, ಓಕೆ ಪೋ ಪಂಡಿಯರು. ಆರೇನಿದ್ದೀರು ಸಿಗ್ನೇಚರ್ ಪಾಡ್ದೇರು ಬಂದೆ. ಆ್ಯಕ್ಚುಲಿ ಅದು ಆರು ಕಾಟ್ ಪಾಡ್ದಿನ ತೂದೆ ಇತ್ತುಜರು. ದಾನ್ನ ಬಚಾವ್ ಅದು ಪೋಯಿ. ಒಂದೊಂಜಿ ಬಾರಿ ಒಂಜಿ ಗಮ್ಮತ್ ಎಂಕಲ್ ಗಣೇಶೋತ್ಸವದ ಪಗ್ಗ ಬಂಗ್ ಮಲ್ತೊಂದು ಪೋಂದಿತ್ತ ಕಾಲೇಜಿಗೆ. ಅಂಚ ಬೊಕ್ಕ ತಿಕ್ಕ ಬೊಕ್ಕ ಅಂಚ ಮಧ್ಯಾಹ್ನ ಪೋನಗ ಯಾನ್ಲ ಎನ್ನ ಫ್ರೆಂಡ್ಲ ಬರ್ಪಲ್ ಪಂಡಲ್. ಅಂಚ ಬೊಕ್ಕ ತಿಕ್ಕುಗ. ಬೊಕ್ಕೊಂದು ಡ್ರೆಸ್ ತುಲೆ, ಎನ್ನ ಎಲ್ಯಾನೆ ಡ್ರೆಸ್ ದೆತ್ ಕೊಡ್ತೀನಿ ಎಂಕ್ ರಕ್ಷಾಬಂಧನದ ಪಗದ. ಬೊಕ್ಕ ತಿಕ್ಕುವೆ, ಬಾಯ್. ವನಸುಗಿತ್ತೆ ದೇವರಿಗೆ ಕೈ ಮುಗಿದು ಬತ್ತ. ಯಾನು ಗಣಪತಿನವ್ಲು ವನಸ್ ಮಲ್ತದ ನಾರಾವಿಗೆ ಬತ್ತಾಂಡು. ಮುಲ್ಪ ತುಲಿಕೆ ನಾರಾವಿಡ್ ಬೊಲ್ಲ ಇಂದೆ. ಮುಲ್ಪ ತೂಲೆ ಬೊಲ್ಲ ಬೊಕ್ಕಲ ಅಲ್ಪ ದುಂಬು ಒಂಜಿ ಕೆರೆ ಉಂಡು ಅಲ್ಪ ನಿಕ್ಲೆ ತೋಜಪಾವೆ ಪೋಯಿ. ಇಂದೇ ಬರ್ಸ ಬತ್ತುದು ತೂಲೆ ಫುಲ್ ಬಲ್ಲೆ ಬೈದಿನಿ. ಮುಲ್ಪ ಒಂಜಿ ಉಂದು ಗುವೆ ಉಂದು ಗುವೆಲ್ ಅತ್ತ್ ಉಂದು ಎಂಚಿನಂದೇ ಗೊತ್ತಿಜ್ಜಿ ಒಂಜಿ ತೋಟ ಮಲ್ಲಂದಿ ಸ್ವಿಮ್ಮಿಂಗ್ ಪೂಲ್ ಡ್ ನೀರ್ ಇಪ್ಪುನ ತೂಲೆ ಅಂಚಾತ್ ನೀಲಿ ನೀಲಿ ಕಲರ್ ಐಟ್ ಏತ್ ಏತ್ ಮಲ್ಲ ಮಲ್ಲ ಮೀನ್ ಉಂಡು ಗೊತ್ತುಂಡೆ. ಐಟ್ ಮುಲ್ಪ ಏರ್ಲ ಮೀನ್ ಪತ್ತುಜೆರ್ ಇಜ್ಜಿಂಡ ಅಲ್ಪ ಪೂರ ಒಂಜಿ ತೋಡು ಉಂಡು ಅಲ್ಪ ಪೂರ ಮೀನ್ ಪತ್ತುವೆರ್ ಮುಲ್ಪ ಏರ್ಲ ನೀರ್ ಮೀನ್ ಪತ್ತುಜೆರ್ಗೆ. ಬರ್ಸ ಬತ್ತುದು ತೂಲೆಗೆ ಮುಲ್ಪ ಫುಲ್ ಕೆರೆತ ಲೆಕ್ಕ ಆದ್ ಪೋತುಂಡು ಪೋಪುನ ಸಾದಿ ಉಂಡು ಕೆರೆತ ಲೆಕ್ಕ ಆತುಂಡು ಕಾಂಡೆಲ ಅಂಚನೆ ಇನಿ ಫುಲ್ ಬರ್ಸ ಇತ್ತುಂಡು. ಮುಲ್ಪ ಇತ್ತುದುಲೆ ಲಾಗ್ಯಂ ಪೋಡು ಚೂರು ಮಿಸ್ ಆಂಡ ಕಾರ್ ಗುಂಡಿಗ್ ಯೋ. ಗಣೇಶೋತ್ಸವದಡೆ ಪೋದು ವನಸ್ ಮಲ್ತುದು ಇತ್ತೆ ಇಲ್ಲಾಗ ಪೋವೊಂದುಲ್ಲೆ ಚೂರು ಆಂಡ್ ಒಂಜಿ 5 ನಿಮಿಷ ಆತೆ ರೀಚ್ ಆಪೆ. ಉಂದು ಇನಿತ ವ್ಲಾಗ್ ಇಷ್ಟ ಆದಿತ್ತ್ಂಡ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಕಮೆಂಟ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಲ್ಪರೆ ಮದಪುಜಿ. Take care, bye.